ಇತ್ತೆ ಸಮ್ಮರ್ ಸೀಸನ್ ಒಂಜಿ ದಿನ ಸಡನ್ ಆದ್ ಅವಲ ರಾತ್ರಿ 9 ಗಂಟೆಗ್ ಎಂಕ್ ಪಾನಕ ಮಲ್ತು ಪರ್ಕ ಅಂದ್ ಆಸೆ ಆಂಡ್ ಕರ್ಬೂಜದ ಪಾನಕ ಒಂದಿತ್ತೆ ಆಯ್ತು ಸೀಡ್ಸ್ ನನ್ನೆಲ್ಲ ಕ್ಲಿಯರ್ ದೇಯ್ದುಜಿ ಅನ್ ಬೊಕ್ಕ ದೆಪ್ಪೆ ಬಟ್ ಅರ್ಜೆಂಟ್ ಅದು ವಿಡಿಯೋ ಮಲ್ತೀನಿ. ಸೊ ರಾತ್ರಿ 9 ಗಂಟೆಗ್ ಶನಿವಾರ ತೋಜುಡು, ಎಸ್ ಶನಿವಾರ ರಾತ್ರಿ 9 ಗಂಟೆಗ್ ಯಾನ್ ಪಾನಕ ಮಲ್ತು ಪರಿಯೆ ಮಸ್ತ್ ಖುಷಿ ಆಂಡ್ ಅವಲ ಆಸೆ ಆನಾಗ ಬಾಜೆಲ್ ಆನಾಗ ಸ್ಪೆಷಲಿ ಸಮ್ಮರ್ ಸೀಸನ್ ಪಾನಕ ಪರ್ನಾಗ ಮಸ್ತ್ ಖುಷಿ ಆಪುಂಡು. ಹಲೋ ನಮಸ್ಕಾರ ಮಾತರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಗಂಟೆ 7:40 ಸಂಡೇ ಕತ್ತಲೆ 7:40 ವಿಡಿಯೋ ಸ್ಟಾರ್ಟ್ ಮಾಡ್ತೊಂದುಲ್ಲೆ ಇತ್ತೆ ಪಿದಾಡ್ದ ಎಂಕುಲು ದೂರ ಅನ್ಗೊತ್ತುಜಿ ಬೋರ್ ಆವೊಂದುಂಡು ಜಸ್ಟ್ ಪಿದಾಡ್ದ 7:45 ಆನಾಗ ರೌಂಡ್ ಹಾಕುನು. ಅಫ್ಕೋರ್ಸ್ ಮೇ ಬಿ ಸಿಟಿ ಸೆಂಟರ್ಗೆ ಪೋಪ ತೂಕ ಒಂಚೂರು ವಿಡಿಯೋ ಮಲ್ಪೆ. ಲೆಟ್ ಸ್ಟಾರ್ಟ್ ಟುಡೇಸ್ ವಿಡಿಯೋ. ಸಿಟಿ ಸೆಂಟರ್ಗೆ ಪೋಯಾವಂತೆ ಪೊರ್ತು ಟೈಮ್ ಸ್ಪೆಂಡ್ ಮಲ್ತಾ ಅವು ಐಬೊಕ್ಕ ಎಂಕುಲ್ ಬತ್ತೀನಿ ಆಂಧ್ರ ವೈಭವಂಗೆ ಎಂಕಲ್ನ ರಾತ್ರಿದ ಡಿನ್ನರ್ ಫಿನಿಶ್ ಮಲ್ಪುಗ ಅಂದ್ ದಾದ ಪಂಡ ಲಾಸ್ಟ್ ಟೈಮ್ಲ ನಾನು ಆಂಧ್ರ ವೈಭವಮ್ಗೆ ಪೋದಿತ್ತಿನಾಗ ನಿಕಲ್ ನೋಟು ವಿಡಿಯೋ ಶೇರ್ ಮಲ್ತಿದ್ದೆ. ಬಟ್ ಫುಡ್ ಮಾತ್ರ ತೊಚ್ಪಾದಿತ್ತಿಜಿ, ಈ ಸಲ ಫುಡ್ಲ ತೊಚ್ಪಾ ಒಂದುಲ್ಲೆ. ತನಿಷ್ಗೆ ಆಂಧ್ರ ಫುಡ್ ಪಂಡ ಮಸ್ತ್ ಇಷ್ಟ, ಒಟ್ಟು ಆಯ್ಗೆ ಮೀಲ್ಸ್ ಪಂಡ ಇಷ್ಟ ಆವೆ. ಬೊಕ್ಕ ಎಂಕಲು ಆಯ್ಗೋಸ್ಕರಲ್ಲ ಬೊಕ್ಕ ಎಂಕಲಿಗೋಸ್ಕರಲ್ಲ ಆಂಧ್ರ ವೈಭವಂಗೆ ಪೋದು ಸಂಡೇದ ಡಿನ್ನರ್ ಅಲ್ಪ ಫಿನಿಶ್ ಮಲ್ತಿದ್ದು ಸೀದಾ ಇಲ್ಲಾಗ ಬತ್ತ ಒಂದಿದ್ದೆ. ನೆಕ್ಸ್ಟ್ ಡೇ ಇಲ್ಲದಲ್ಪ ದಾದನ ಪ್ರೊಸೆಷನ್ ಪೋಂದಿತ್ತು ಆಯ್ತಾ ವಿಡಿಯೋ ಮಲ್ತದೆ ನಿಕ್ಕುಲ್ಲ ತುಲೆ. ಇಟ್ ವಾಸ್ ಸೋ ಬ್ಯೂಟಿಫುಲ್. ಜಸ್ಟ್ ಕೀಪ್ ವಾಚಿಂಗ್. ಬೊಕ್ಕ ಆ್ಯನ್ ತಿಕ್ಕು ಎನಿಕಲೆಗ್ ಬಿರಾ ಮಾತಿರ್ಗ, ಓಕೆನಾ?
ಮಾರ್ನಿಂಗ್ ಒಂದು ನೆಕ್ಸ್ಟ್ ಡೇ ಕೋಲ್ಡ್ ಕಡಿಮೆ ಆಯ್ತು ಆಲ್ಮೋಸ್ಟ್ ನಾನು ಒಂಚೂರು 10% ಅದನ್ನು ಒಂಚೂರು ಲೈಟ್ ಅದು ಸರಿ ಅವರುಂಡು ಕೋಡೆ ಬೈಯರ್ದು ಬೊಕ್ಕ ಒಂಚೂರು ಎನರ್ಜಿ ಬೈದುಂಡು ಆಲ್ಮೋಸ್ಟ್ ಕೋಡೆ ಕಾಡೆ ಹಿಡ್ದು ಇಂಚನೆ ಸೊ ಮಸ್ತ್ ಖುಷಿ ಆದಿಲ್ಲ. ಐ ಆಮ್ ಸೋ ಹ್ಯಾಪಿ. ಒಂಜಿ ದಾದಾಂಡಲ ನಮಗೆ ಹೆಲ್ತ್ ಸರಿ ಇಜ್ಜಿಲ್ಲ, ಫುಲ್ ಅಪ್ಸೆಟ್ ಆದಪ್ಪ, ದಾಲ ಬೇಲೆ ಮಲ್ಪರೆಗ್ಲ ಇಂಟ್ರೆಸ್ಟ್ ಉಪ್ಪುಜಿ. ಬಟ್ ಇತ್ತೆ ಎನರ್ಜಿ ಉಂಡತ್ತೆ ಅಂಚೈತೆ ಖುಷಿ ಆಪುನ್ ಕೆಲಸ ಮಲ್ಪರೆ. ಇತ್ತೆ ಟೈಮ್ ಆತುಂಡು 8:30 ಕಾಂಡೆ ಪದ್ಯಕ್ಕೆ ಏನೊಂದು ಪುನಿಕರಿಗೆ ಬ್ಯಾಕ್ಗ್ರೌಂಡ್ ಉಂಡು. ನಾನು ಎಲ್ಲಿ ಒಂಚೂರು ವಾಲ್ಯೂಮ್ ಕಡಿಮೆ ಕೊಡ್ದೆ ನಿಕಲ್ಡ ಪಾತೆರುಡು ಒಂದು ಬಟ್ ಅಂಡಲ ವಾಲ್ಯೂಮ್ ಉಂಟು. ದಾದ ಪಂಡ ಇನ್ನೀತೆ ಬ್ರೇಕ್ಫಾಸ್ಟ್ ಮಲ್ಪರೆಗಂದು ಬೈದೆ. ಬ್ರೇಕ್ಫಾಸ್ಟ್ ಕುಪ್ಪುನು ದೋಸೆ ಬೊಕ್ಕ ಚಟ್ನಿ, ಉರ್ದು ದೋಸೆ. ತನಿಷ್ ಒಂಜಿ ರೌಂಡ್ ಅಲ್ಪದ ಪಡ ರಾತ್ರಿದ ಮಾತ್ರ ನಿದ್ರೆ ಬೆಡ್ರೂಮ್ ನಾಂಡು ಇತ್ತೆ ಹಾಲಿಗೆ ಬತ್ತು ಸೋಫಾಗೆ ಶಿಫ್ಟ್ ಆತೆ ಅಲ್ಪಜೆ ಇದೆ ರಜೆ ಐತೆ ಎಲ್ಲ ಆಯ್ತು ಪಂತೆ ಎಕ್ಸಾಮ್ ಒಂಜಿ ಶೋಕ್ ಮಲ್ಪು ಬಾಲೆ ಬೊಕ್ಕ ರಜೆ ಸರಿ ಜೆಪ್ಪೋದು ಎಂಪಂತೆ ಇತ್ತೆ ಇಂಕ್ ಆ್ಯಕ್ಚುಲಿ ಮಸ್ತ್ ಜೆಪ್ಪುನ ಕಾಂಡೆ ಇಂಕ ಇಷ್ಟ ಇಜ್ಜಿ ಬೇಗ ಲಕ್ಕೊಡು ಒಂದು ಅಟ್ಲೀಸ್ಟ್ 9 o'clock 8:30 9 o'clock ಗಂಡಲ್ಲ ಲಕ್ಕೊಡು ಆ್ಯಕ್ಟಿವ್ ಅದು ಕೊಡೋದು ಆಸೆ. ಬಟ್ ಆಯ್ಗೆ ಬೊಕ್ಕ ಆ್ಯಕ್ಟಿವೇ ಬಿಡ್ಲೆ ಬೊಕ್ಕ ಹೆಂಗೆ ಹಿಡಿದಿನ ಆಯ್ಕೆ ಕಲ್ಕದು ಪೂರ ಸಾಕಾಪುದು ಅದಾಂಡಲ ಪೋಖ್ರಿ ಮಲ್ತೊಂದೆ ಬ್ಯಾಗ್ ಕುಲ್ಲರೇನೆ ಗೊತ್ತುಜಿ ಎನಿ ಟೈಮ್ ಹೈ ಎನರ್ಜಿ ಹೈಪರ್ ಆ್ಯಕ್ಟಿವ್ ಆದುಪ್ಪೆ ಅಂಡಲ್ಲ ಬೇಗ ಲಕ್ಕಂಡ ಶೋಕತೆ ಜೋಕುದು ಅಂಚೈತೆ 9:30 ಮುಟ ಜೆಪ್ಪರೆ ಬಿಟ್ಪೆ ಲೆಟಿಂಗ್ ಸ್ಲೀಪ್ ಇಜಿಂಡ ಇರು ಪನೊಂದಿತ್ತಾರು ಏನಾನು ಜೆಪ್ಪರೆ ಬಿಟ್ಪೆ ಎಕ್ಸಾಮ್ ಆಯ್ಬೋಕ ಇತ್ತೆ ಲಕ್ಕ ಬರೀರು ಬೇಗ ಬೇಗ ಏನಾನು ಕಾಣೆದು ಬೇಗ ಲಕ್ಕ ಬರೋದು ಪಂತೆ ಅದಕ್ಕೋಸ್ಕರ ಇನ್ನ ಮಾತಾ ಎಲೆಲಿಯ ಬೇಲೆ ಮಾತಾ ಆಂಡು ಕಾಂಡೆದ ತಡ್ಡಿ ಪ್ರಸಾದ ದೀಪನ ಬೊಕ್ಕ ಟ್ಯೂಸ್ಡೇ ಬೊಕ್ಕ ಫ್ರೈಡೇ ತುಳಸಿಗ್ಲ ಯಾನ ಅರಿಶಿನ ಕುಂಕುಮ ಮಾತಾ ಪಾಡ್ವೆ. ಟ್ಯೂಸ್ಡೇ ಬೊಕ್ಕ ಫ್ರೈಡೇ ಮಾತ್ರ ಅವಳ ಆಂಡೇನು ಟ್ಯೂಸ್ಡೇ ಐತೆ ಅವಳ ಆಂಡ ಮಾತಾ ಕಾರ್ಯಕ್ರಮ ಇತ್ತೆ ತಿಂಡಿ ತಿನ್ಪುನ ಕಾರ್ಯಕ್ರಮ ದಾದಾಂಡಲ ಟಿಪ್ ಕೊರ್ಕ ಅಂದು ಏನೊಂದಿತ್ತೆ ಯಾನೆಂಕಿನಿ ದಾಲ ನೆನಪಾವೊಂದು ಇಜ್ಜಿ ಎಂಕೊಂಜಿ ಬ್ಯೂಟಿಫುಲ್ ಕನಸು ಬರ್ತದೆ ಅವೊಂಜಿ ಬಂತೇನಿ ಕಾಣೆದ ಕನಸು ದಾದಪಣ ಆ್ಯಂಡ್ ಬ್ಯಾಂಗ್ಳೂರ್ದ ಸ್ಟ್ರೀಟ್ಸ್ ನಡತೋನ್ ಪೋವೊಂದಿತ್ತೆ ಯಾನ್ಲ ಮೇರ್ಲ ಇವೆಲ್ಲ ನಡತೊಂದು ಪೋಂದಿತ್ತ ಕರೆಂಟ್ ಪೋಂಡುಗೆ ಓಲಿತ್ತ ವಾಯಿಲ್ಲಡಿತ್ತ ದಾಲ ಗೊತ್ತುಜಿ ಜಸ್ಟ್ ಕರೆಂಟ್ ಪೋಂಡುಗೆ ಡೋರ್ ಹಿಡ್ದಿಂಚ ಬತ್ತಿನ ಒಂಜಿ ತೋಜುಂಡು ಕರೆಂಟ್ ಪೋಂಡು ಬೊಕ್ಕ ಕರೆಂಟ್ ಬನ್ನೆಟ್ಟ ನಮ್ಮ ಸ್ಟ್ರೀಟ್ಸ್ ಡಿಂಚನೆ ನಡಪುಗ ಅಂದೆನ್ನದು ನಡತೋನ್ ಪೋಂದಿತ್ತ ಅವ ಮಸ್ತ್ ಶೋಕದ ಕನಸಿನ ಮಸ್ತ್ ಫುಲ್ ನಮ್ಮ ಮೋನೆಲ್ಲ ಸ್ಮೈಲಿಂಗ್ ಇತ್ತು. ಲಕ್ಕಿ ಬೊಕ್ಕ ಹೆಂಗೆ ರಿಯಲೈಸ್ ಆಗಿ ಇಂಚೆ ಇರ್ತೈತೆ ಆ್ಯಂಡ್ ಸ್ಮೈಲ್ ಕೊಡೋದು ಒಂದು ಅಂಚ ಕಾಣೆ ಮುಟ್ಟಲ್ಲ ಕರೆಂಟ್ ಬೈದಿಜಿ ಕಾಣೆ ಮುಟ್ಟಲ್ಲ ಎಂಕುಲು ಇಡೀ ನಡತೋಂದಿತ್ತ ಫುಲ್ ಖುಷಿ ಫುಲ್ ಹ್ಯಾಪಿ ಆದಿತ್ತೆ. ಯಾರ ರೋಡು ಜಾತು ಜನ ತಿಕ್ಕೇರು ಪರಿಚಯದ ಕುಲತ್ತೆ ಪರಿಚಯ ಇಜ್ಜಂದಿನಕುಲೆ ಇತ್ತೆ ಮಾತೇರ್ನ ಇಲ್ಲಡ್ಲ ಇನ್ವರ್ಟರ್ ಉಂಡು ಬುಡ್ಲೆ ಆಂಡಲ ಅಲ್ಪ ಕೆಲವೇರುನ ಇಲ್ಲಡ್ ಮಸ್ತ್ ಜನತೆ ಇಲ್ಲಡ್ ಇನ್ವರ್ಟರ್ ಕೂಡ ಇಜ್ಜಾವಿ ಇಂಚ ನಾರ್ಮಲ್ ಅದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಕಲು ಅನ್ಪನಲ್ಲಿ ಅಕುಲ್ ನನಲ ಇನ್ವರ್ಟರ್ ಅಲ್ಪ ಪೂರ ಪಾಡಪಾದು ಪೂಜೆರಾವೆ ಪಾಡಪಾದಿಜೇರು. ಸೊ ಎಂಕುಲು ಓ ಸ್ಟ್ರೀಟ್ ನಡತನಲ್ಲ ಅಲ್ಪ ಮಸ್ತ್ ಜನತೆ ಇಲ್ಲಡ್ ಇನ್ವರ್ಟರ್ ಇಜ್ಜಿಗೆ ಅಕುಲ್ ಮಾತಾ ಪಿದಾಯಿ ತೆರಿಗೆ ದುಮ್ಮು ಮಾತಾ ಅಂಚೆನೈತೆ ಕರೆಂಟ್ ಪೂರ ಪೋಯ್ ಕುಳ್ಳೆ ಪಿದಾಯಿ ಬತ್ತು ಕುಲ್ಲುನು ಪಟ್ಟಂಗ ಹಾಕುನು ಗೊಬ್ಬು ನಾವು ಮಾತಾ ಇತ್ತು. ಸೊ ಹೆಂಗೆ ಅವ್ರು ರಿವರ್ಸ್ ಆವೊಂದಿತ್ತು ನಾನು ರಿವೈಂಡ್ ಆವೊಂದಿತ್ತು ನಾನು ಅಂಚ ಏರ್ ಪರಿಚಯ ಇಜ್ಜಿನಲ್ಲ ಅಲ್ಲಿ ತಕಲೆಗೆ ಒಂಜಿ ಅಭ್ಯಾಸ ಉಂಡು ಅಕುಲಾದೆ ಅಕುಲ್ ಬತ್ತೆ ಪಾತೆರ್ವೇರು ಫ್ರೆಂಡ್ಶಿಪ್ ಮಲ್ತೊಂದೇರು ಅವು ಪೂರ ಜಾಸ್ತಿ ಅಲ್ಲಿ ತಕಲೆಗೆ ಪಾತೆರ್ವೇರು ಅಲ್ಲಿ ತಕಲ್ ಶೋಕ್ ಅಂಚ ನಮ್ಮ ಒಂಜಿ ಥರ ನಮ್ಮ ಎಂಚ ಪಂಡ ಇಂಟ್ರೋವರ್ಡ್ ಲೆಕ್ಕ ಒಪ್ಪ ಎಂಕುಲು ಯಾಲ ಅಂಚೆನೆ ಯಾಲ ಬೇಗ ಜಾಸ್ತಿ ಎರಡೆಲ್ಲ ಪಾತೆರುಜಿ ಬಟ್ ಎರಡೆಲ್ಲ ಬತ್ತು ಪಾತೆರನ ಆ್ಯಂಡ್ ಮಸ್ತ್ ಪಾತೆರ್ವೆ ಅಂಚ ಅಕುಲು ಬತ್ತು ಪಾತೆರ್ ಪೌಂದಿತ್ತೆರಿಗೆ ಮಸ್ತ್ ಪಾತೆರಿಗೆ ಅವ್ರು ಇಲ್ಲಗ್ಲಲ್ಲಿ ಎತ್ತೇರಿಗೆ ನೀರು ಪರ್ಯಗೆ ಅಂಚ ಫುಲ್ ಹ್ಯಾಪಿ ಅದು ಪಿರ ಆಯ್ತು ನಡುಟಿ ಬ್ಲಾಗ್ಲ ಮತ್ತೊಂದಿತ್ತೆ ಅವೇನು ಮಾತಾಡ್ತುವೆ ಅಂಚೋಂಡು ಇಂಚೋಂಡು ನಾನು ಪಾತಿರ ಬ್ಲಾಗ್ಲ ಮತ್ತೊಂದಿತ್ತೆ ಫುಲ್ ಖುಷಿ ಆದಿತ್ತೆ. ಆ ಡ್ರೀಮ್ದ ಉಲಾಯ್ ಸತ್ಯ ಅಂದ್ ಎನ್ನೋದು ಡ್ರೀಮ್ದ ಉಲಾಯ್ ಫುಲ್ ಹ್ಯಾಪಿ ಆದಿತ್ತೆ ಬೊಕ್ಕ ಒಂಜಿ ಏನ ಹಸ್ಬೆಂಡ್ ಅಲಾರಮ್ ಶಬ್ದ ಆಂಡ್ ಲಕ್ಕಿ. ಸೊ ಯಾನರೆಡ ಪಂಡೆ ಡಿಯರ್ ಏಜ್ ಚೋಕುದ ಕನಸಿನ ಅಲಾರಮ್ ಶಬ್ದ ಮಲ್ತದು ಡಿಸ್ಟರ್ಬ್ ಮಲ್ತದೆ ಏನಾರ ಅದು ಟಿಪ್ ಅಂತೂ ಕೊರ್ರೆ ಆಯ್ಜಿ ಬಟ್ ಅಟ್ಲೀಸ್ಟ್ ಏನೋ ಡ್ರೀಮ್ ಪಂಡೆ ಈ ಕಲೆಗ್ಲ ಇಂಚಿನ ಮಾತ್ರ ಡ್ರೀಮ್ಸ್ ಬರ್ಪುನ ಪಲ್ಲೆ ನೇಡ್ದಿಲ್ಲ ಫನಿ ಡ್ರೀಮ್ಸ್ ಬರ್ಪುನ ಕೆಲವರ ನೆನಪು ಆಲ್ಮೋಸ್ಟ್ ಎಂಕ್ ತೋಜುಡು ಎನ್ನ ಪ್ರಕಾರ ಎಂಕ್ ಏಪ ಎಚ್ಚರಿಕೆ ಅನ್ನಗಲ ಮಿಡ್ ನೈಟ್ ಎಚ್ಚರಿಕೆ ಅಂದಲೆ ನಾನು ಕನಸುಡೆ ಉಪ್ಪೆ ನಾನು ಏತೋ ಸಲ ಎನ್ನುವೆ ಎಂಕ್ ಮಾತ್ರನಾ ಇಡೀ ನಿದ್ರೆ ಇಡೀ ಖಾಲಿ ಕನೋಟೆ ಉಪ್ಪೆ ಅನ್ನೋದು ಅಥವಾ ಮಾತೆರೆಗ್ಲನ ಗೊತ್ತುಜಿ ಎಂಕ್ ಬಟ್ ಮಾತೆಲ್ಲ ಫನಿ ಆಯ್ನ ಕನಸು ಹ್ಯಾಪಿ ಆಯ್ನ ಕನಸು ದಾದನ ಒಂಜಿ ಥರ ಡ್ರೀಮ್ ದಾದನ ಒಂಜಿ ಸಂಬಂಧನೇ ಇಜ್ಜಂದಿನ ಕೆಲವೊಂಜಿ ನೆನಪುಪ್ಪುನು ಕೆಲವೊಂಜಿ ನೆನಪುಪ್ಪುಜಿ ಇನ್ನಿತ್ತ ಎಂಕ್ ಕರೆಕ್ಟಾದ ನೆನಪುಂಡು. ಎನಿವೇಸ್ ಸೊ ಆತೆ ಏನ ಕನಸು ಕನೋಟು ಶೇರ್ ಮಾಡ್ತದೆ. ಸೊ ದ್ಯಾಟ್ಸ್ ಆಲ್ ಇನ್ನಿತ್ತ ವಿಡಿಯೋ. ಈ ವಿಡಿಯೋ ಇಷ್ಟ ಆನು ಏನಿತ್ತ ಅಂದೇನುವೆ ಪಿರ ತಿಕ್ಕುವೆ ಆಯ್ನಾತು ಬೇಗ ಒಂದು ಫ್ರೆಶ್ ವ್ಲಾಗ್ ವೇಟ್ ಮಾಡ್ಕೊಂಡು ಪ್ಲೇ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಲಾಟ್ಸ್ ಆಫ್ ಲವ್ ಬಾಯ್.